ನಮಸ್ತೆ ಫ್ರೆಂಡ್ಸ್, ಇನಿಯನ್ ತೆತ್ತಿದಲ್ಲ ಬಟಾಟೆದಲ್ಲ ಗಸಿನ ಮಂತು ತೋಷ್ಪೊಂದುಲ್ಲೆ ಈ ರೆಸಿಪಿನ ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ ಒಂತೆ ಎಣ್ಣೆನ ಪಾಡೊಂದುಲ್ಲೆ ಕುತ್ತೆ ಮುಂಚೆ ಪದ್ರಾಡು ಪಾಡೊಂದೆ ಉದ್ದ ಮುಂಚೆ ಐತ ಅರ್ಧದತ್ತು ಆಜಿದೆ ತೊಂದೆ ಕೊತ್ತಂಬರಿ ಒಂಜರೆ ಟೇಬಲ್ ಸ್ಪೂನ್ ದತ್ತು ಮಲ್ಲ ಚಮಚಡು ಒಂಜರೆ ಚಮಚದತ್ತು ಪಾಡೊಂಡು ಮೆತ್ತೆ 1/4 ಟೀ ಸ್ಪೂನ್ ದತ್ತು ಜೀರಿಗೆ 1/4 ಟೀ ಸ್ಪೂನ್ ದತ್ತು ಪಾಡೊಂದೆ ಈತೆನು ಪಾರ್ದೈನಿ ಒಂತೆ ಪೊರ್ತು ಪೊತ್ತುಂಡು ಇತ್ತೆ ಪೊತ್ತುದ ಹತ್ತುಂಡು ನನ್ನ ಬಟಾಟೆನು ಬೇಯರೆ ದೀವೊಂದುಲ್ಲೆ 1/4 kg ಬಟಾಟೆ ದೆತ್ತೊಂದೆ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಬಟಾಟೆ ಬೇಯರೆ ಏತು ನೀರು ಬೋಡು ಪಂದು ತೂದು ಪಾಡೊಲ್ನಿ ಸೈಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಪೊತ್ತುದಿನ ಸಾಮಾನಿತ್ತೆ ಚೌಲಿ ಹತ್ತುಂಡು ಅವಿನು ಕಡೆಯರೆ ಪಾಡೊಂದುಲ್ಲೆ ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದತ್ತು ನೀರುಳ್ಳಿ ಅರ್ಧ ದೆತ್ತೊಂದೆ ಬೆಳ್ಳುಳ್ಳಿ ರೆಡ್ ಎಸಳು ಪುಳಿ ಒಂತೆ ಜಾಸ್ತಿ ಪಾಡೊಂಡು ಒಂಜಿ ಕಪ್ಪು ದತ್ತು ತಾರಾಯಿನ ಪಾಡೊಂದೆ ನೇನಿತ್ತೆ ನೀರು ಪಾರ್ದು ಸಣ್ಣ ಕಡೆ ಉಂಡಾಂಡು ಇಂಚನೆ ತುಳಿ ಸಣ್ಣ ಕಡೆ ನೋಡು ಬಟಾಟೆ ಬೇಯ್ತದನ್ನ ಪಂದು ನಮ್ಮ ಮೂಲು ತೂಕ ಬಟಾಟೆ ತುಲೆ ಬೇಯ್ತದುಂಡು ನಮ್ಮ ಕಡೆ ದೀತಿನ ಅರೆಪ್ಪುನು ಪಾಡೊಂಡಾಂಡು ಬಟಾಟೆ ಸಾರಿ ಬೇಯ್ತಿನ ಬಕ್ಕನೆ ಅರೆಪ್ಪುನು ನಮ್ಮ ಪಾಡೋ ನೋಡು ಇತ್ತಂದೇಕ ನೀರನ್ನು ಪಾಡೋನುಗ ನೀರು ಏತು ನಿಕ್ಲೆಗೆ ಬೋಡು ಪಂದು ತೂದು ಪಾಡೊಂಡಾಂಡು ಇತ್ತೆ ಯಾನು ಮಿಕ್ಸ್ ಮಂತದು ತೂವೊಂದುಲ್ಲೆ ನೀರು ಒಂಜಿ ವೇಳೆ ಬೋಡಿತ್ತಂಡ ಪಾಡೊಂಡಾಂಡು ಒಂತೆ ದಪ್ಪ ಉಂಡು ತುಲೆ ಯಾನು ಒಂತೆ ನೀರ್ನು ಪಾಡೊಂದುಲ್ಲೆ ರೆಸಾನಿ ಯಾನು ಮಸ್ತ್ ತೆಲ್ಪುಲ ದೀವೊಂದಿಜಿ ಮಸ್ತ್ ದಪ್ಪಲ ದೀವೊಂದಿಜಿ ಇಂಚ ದೀವೊಂದೆ ತುಲೆ ಇತ್ತೆ ಯಾನು ಉಪ್ಪುನು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಬೋಡಾಯಿನತ್ತು ಸರಿಟ್ಟು నేను ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ ರೆಸ ಮೂಲು ಕೊದ್ದಿಂಡ ಪಂದು ಚೆಕ್ ಮಂದು ತುಕ ರೆಸ ತುಲೆ ಕೊದ್ದಿದ್ದುಂಡು ರೆಸ ಕೊದ್ದಿನ ಬಕ್ಕನೆ ನಮ್ಮ ತೆತ್ತಿನಂದೇಕು ಪುಡತ್ತದು ಪಾಡೋ ನೋಡು ಅಂದು ಯಾನ್ ಮೂಲು ತೆತ್ತಿನ ಪುಡತ್ತು ಪಾಡೊಂದುಲ್ಲೆ ನಿಕ್ಲೆಗೆ ತೆತ್ತಿನ ಪುಡತ್ತದು ಪಾಡ್ನ ಇಷ್ಟ ಇಜ್ಜಂಡ ಪುಡತ್ತು ಪಾಡ್ರೆ ಪೋರ್ಚಿ ಬೇಯ್ಪದೆ ಪಾಡೊಲ್ಲಿ ತೆತ್ತಿನ ಪುಡತ್ತು ಪಾಡ್ನ ಕೂಡಲೇ ನಮ್ಮ ಕೈಲ್ನ ಪಾಡೊಂಡ್ರೆ ಬಲ್ಲಿ ಒಂತೆ ಪೊರ್ತು ಬೇಯ್ತಿನ ಬಕ್ಕೆ ಅನ್ ಮೂಲು ತೋಷ್ಪೊಂದುಲ್ಲೆ ತುಲಿ ಇತ್ತೆ ಪಿರೊಂಜಿ ತೆತ್ತಿನಿ ಅನ್ ಮೂಲು ಪುಡತ್ತದು ಪಾಡೊಂದುಲ್ಲೆ ತೆತ್ತಿ ಬೇಯ್ತಿನ ಏಟ ರೆಸಟ್ ಬುಡೋ ನೋಡು ರೆಸ ಎಡ್ಡೆ ಕೊದ್ದಿನಾನೆ ತೆತ್ತಿನ ಪುಡತ್ತದು ಪಾಡೋ ನೋಡು ಇತ್ತೆ ತುಲೆ ತೆತ್ತಿ ಬೇಯ್ತದುಂಡು ಇತ್ತೆ ಬೇಯ್ಪಾದೀತಿನ ತೆತ್ತಿನಿ ಅನ್ನಂದೆಕ್ ಪಾಡೊಂದುಲ್ಲೆ ಎನ್ಮ ತೆತ್ತಿನಿಯಾನು ಬೇಯ್ಪಾದಿ ಒಂದೆ ಅವೇನು ರೆಸಕ್ ಪಾರ್ದು ಸರಿಟ್ಟು ಮಿಕ್ಸ್ ಮಂತೊಂಡಾಂಡು ತುಲೆ ಯಾನ್ ಮೂಲು ತೋಷ್ಪೊಂದುಲ್ಲೆ ಪುಡತ್ತು ಪಾರ್ದಿನ ತೆತ್ತಿಲ ಎಡ್ಡೆ ಬೇಯ್ತದುಂಡು ಬೇಯ್ಪಾದಿನ ತೆತ್ತಿನ ಪಾಡೊನ್ನ ಬಕ ಒಂತೆ ಪೊರ್ತು ರೆಸನು ಕೊತ್ತೇರೆ ಬುಡ್ಕ ತೆತ್ತಿ ಬೊಕ್ಕ ಬಟಾಟೆದ ಗಸಿ ಇತ್ತೆ ರೆಡಿ ಆತುಂಡು ಇಂದೇ ಕೊಂಜಿ ಒಗ್ಗರ್ನೆನು ಪಾಡೋನುಗ ತಾರದೆಣ್ಣೆ ಪಾಡೊಂದುಲ್ಲೆ ಒಂಜಿ ಟೇಬಲ್ ಸ್ಪೂನ್ ದತ್ತು ಐಕ್ ಒಂಜಿ ನೀರುಳ್ಳಿನ ಸಣ್ಣ ಮೂರ್ದು ಪಾಡೊಂದೆ ಅರ್ಧ ಟೀ ಸ್ಪೂನ್ ದತ್ತು ಮೆತ್ತೆನು ಪಾಡೊಂದೆ ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು ಇತ್ತೆ ಒಗ್ಗರ್ನೆ ರೆಡಿ ಆತುಂಡು ನೇನು ತೆತ್ತಿ ಗಸಿಕ್ ಪಾಡೋನುಗ ಒಗ್ಗರ್ನೆ ಕಜಿಪುಗು ಪಾಡೊನ್ನ ಬಕೋರ ಸರಿಟೋರ ಮಿಕ್ಸ್ ಮಂತೊಂದುಲ್ಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಎನ್ನ ಚಾನೆಲ್ನ ನನ್ನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ ಥ್ಯಾಂಕ್ ಯು.